ಕುಲು ಕುಲು. ಹಲೋ ಗೈಸ್, ಪೂರಿಗೆ ನಮಸ್ಕಾರ, ಪೂರಿಗ್ಲ ಸ್ವಾಗತ. ಅಂಚನೆ ಏಪಳ ಕುಷ್ಟು ಪ್ಲೇ ಏಪಳ ತೇಲ್ತುಂದು ಪ್ಲೇ ಗೈಸ್. ನಮ್ಮಿನಿ ದಯಬತ್ತಿನ ಬಂಡ ನನ್ನ ಫ್ರೆಂಡ್ ಉಳ್ಳದ ವೈಸಕ್ ಫ್ರೆಂಡ್ ಉಳ್ಳೆತ್ತ ಆಯನೊಟ್ಟಿಗೆ ನಮ್ಮ ಫಿಶಿಂಗ್ ಮೀನು ಪತ್ತಿರೋಪ್ನೆ ಗೈಸ್. ಸುಮಾರು ದಿನ ಅಂಡ್ ಕಮೆಂಟ್ ಇಟ್ಟು ಬರ್ಪಣೆ, ಮೀನು ಪತ್ತಿರೋಳೆ, ಮೀನು ಪತ್ತಿರೋಳೆ. ಅಂಚನೆ ನಮ್ಮ ಇನಿ ಮೀನು ಪತ್ತಿರೋಪ್ನೆ ಗೈಸ್. ಬಲೆ ಮೀನು ತಿಕ್ಕೊಂಡು ಗೊತ್ತುಜ್ಜಿ ಆಂಡ ನಮ್ಮ ಮೀನು ಪತ್ತೊಂದು ಜಾಲಿ ಮಂತೊಂದು ಪೋಯಿ ಗೈಸ್. ಅಂಚನೆ ವೈಸಕ್ ಇಲ್ಲಡೆ ಪೋಯಿ ಗೈಸ್. ಬಲೆ. ಹಲೋ ಗೈಸ್, ಇತ್ತೆ ಓಲುಳ್ಳೆ ಪಂಡ ಗೋಳಿ ದಡ್ಕಡುಳ್ಳೆ ಗೈಸ್. ತುಲೆ ಎಂಕ್ಲ ಕ್ರಿಕೆಟ್ ಗ್ರೌಂಡ್ ಮೂಲುಂಡು. ಇತ್ತೆ ಖಾಲಿ ಖಾಲಿ ಆತನ ದಾನೆ ಪಂಡ ಇತ್ತೆ ಏರ್ಲ ಗೊಬ್ಬಿಯರ ಅಂತ ಜನ ಇಜ್ಜಿ ಗೈಸ್. ಅಂಚನೆ ಎಂಕ್ಲ ದುಂಬುದ ರೂಮು, ದುಂಬುದ ಇಲ್ಲು ಹೂವಾಲುಂಡು, ಒಂಜಿ ಓಡುದ ಇಲ್ಲು ತೋಜುಂಡತ, ಅವು ದುಂಬುದ ರೂಮು ಗೈಸ್. ಅಂಚನೆ ಎಂದು ಮಿತ್ತಿಗೆ ಪೆರ್ಲ ಓಪನ ರೂಟು, ತಿರ್ತುಗೆ ವಿಟ್ಲ ಓಪನ ರೂಟು ಗೈಸ್. ಅಂಚನೆ ನಮ್ಮ ಇತ್ತೆ ದೂರ ಓಪನ ಪಂಡ ವೈಸಕನಿಲ್ಲಡೆ ಪೋಂಡು ಗೈಸ್. ವೈಸಕ ಓಳುಳ್ಳೆ ಪಂಡ ಇಲ್ಲಳುಳ್ಳೆ ಆನ್ ಲೆತ್ತೊಂದು ಆಯನೆ ಪನ್ನೆ ಮೀನು ಬತ್ತಿರ ಪೋಯಿ ಪಂಡದು ಆಯ್ ರಜೆ ಮಂತೆ ನೋಜೋನು. ಇನಿ ಅಪ್ಪ ಬಸ್ ಒಂಜಿ ಕೆಎಸ್ಆರ್ಟಿಸಿ ಬಸ್ ಚಿಡ್ತು ಉಂಡು ಗೈಸ್. ಅಂಚನೆ ನಮ್ಮ ದೂರ ಪೋಪುನ ಪಂಡ ಇನಿ ಮೀನು ಪತ್ತಿರ ಫಿಶಿಂಗ್ ಮನ್ಪಿರ ಓಪುನ ಗೈಸ್. ಬಲೆ ಆಯನ ಪರಿಚಯ ಮನ್ಪುಗ. ಆಯನ ಪರಿಚಯ ಮಂತ್ ಸುಮಾರು ಸತಿ ಪರಿಚಯ ಮಂತ ಆಯನ ಪಂಡ ಆಯನೇ ಪನ್ನೆ ಗೈಸ್. ನಮ್ಮ ದೂರ ಓಪುನ ಪಂಡ ಮೀನು ಪತ್ತಿರ ಓಪುನ ಗೈಸ್. ಬಲೆ ಜಾಲಿ ಮಂತದ್ದು ಮೀನು ಪತ್ತಿರ ಅಂತ ಪೋಯಿ ಗೈಸ್. ಇತ್ತ ದೂರ ಓಪುನ ಪಂಡ ವೈಸಕನಿಲ್ಲ. ಹಲೋ ಗೈಸ್, ನಮಿತ್ತು ಓಲುಳ್ಳ ಪಂಡ ದುಂಬುದ ಇಲ್ಲದವಳು ಗೋಯ್ ದರ್ಕಡುಳ್ಳ ಗೈಸ್. ಅಂಚನೆ ನೀವು ಆ ದಿನ ಪಂಡ ಫ್ರೆಂಡ್ಶಿಪ್ ಡೇ ಗೈಸ್. ಒಂಜಿ ಕೆಎಸ್ಆರ್ಟಿಸಿ ಬಸ್ ಪೋಂದುಂಡು ಗೈಸ್. ಅಂಡ್ ತೂಪವೆ ಗೈಸ್. ಬೆಳೆ ಎಂಕಲ ಕೇರಳದ ಕೆಎಸ್ಆರ್ಟಿಸಿ ಬಸ್ ಇಕ್ಲೆ ತುಲೆ ಗೈಸ್. ಹಲೋ ಗೈಸ್, ಬಸ್ ಪೋಯಿನ ತುಯರ ಎಂಕ್ಲೆ ಒಂಜಿ ಸ್ಕೂಟಿಲ ಪೋಂಡು ಗೈಸ್. ಊರೆಲ್ಲ ತೂವೊಂದು ಗೈಸ್. ಅಂಚನೆ ನಮ್ಮ ಇನಿ ದೂರ ಪೋಪುಣೆ ಪಂಡ ದೂರ ಪೋಪುಣೆ ಫಿಶಿಂಗ್ ಮನ್ಪಿರ ಓಪನೆ, ಮೀನು ಪತ್ತಿರ ಓಪನೆ, ಡೆಂಜಿ ಪತ್ತಿರ ಓಪನೆ ಗೈಸ್. ಐತೊಟ್ಟಿಗೆ ಎನ್ನೊಟ್ಟಿಗೆ ಜಾಯಿನ್ ಆದೆ ವೈಸಕ್. ಇನ್ನೊಂಜಿ ಸ್ಪೆಷಲ್ ಡೇ ಪಂಡ ಫ್ರೆಂಡ್ಶಿಪ್ ಡೇ ಗೈಸ್. ಅಂಚನೆ ಪೋದು ಫಿಶಿಂಗ್ ಮಂತ್ ವರ್ಕ ಮೀನು ಪತ್ತು ವರ್ಕ ಗೈಸ್. ಅಂಚನೆ ವಿಡಿಯೋ ಪೋಣ ವಿಡಿಯೋ ಪಾಡುಜಿ ದಾನೆ ಬಂಡ ಏಪಳ ಪೋಪಣ ವಿಡಿಯೋನೆ. ಅಂಚನೆ ಇನ್ನೊಂಜಿ ತೋಡುಗು ಪೋದು ನಮ್ಮ ಮೀನು ಪತ್ತಕ್ಕೆ ಗೈಸ್. ಬಲೆ ಅಮಿತ್ ಓಲುಳ್ಳ ಪಂಡ ಗೋಲ್ ದರ್ಕಡೆ ಎಕಡೆ ಪಂಡ ಅಂಚನೆ ಗೋಲ್ ದರ್ಕಡೆ ಉಳ್ಳ ದುಂಬುದ ಎಂಕ್ಲ ಇಲ್ಲದ ರೂಮ್ ಗೈಸ್. ಒಂದು ಒಂದೊಂಜಿ ರೂಮು, ಒಂದೊಂಜಿ ರೂಮ್ ಗೈಸ್. ಈ ರೂಮ್ ಎಂಕ್ಲ ಇತ್ತನ ರೂಮ್ ಗೈಸ್. ಇತ್ತ ಪೂರ ಮಣ್ಣು ಬತ್ತು ಉದ್ದಲ್ ಬತ್ತು ಹೋತುಂಡದ, ಉದ್ದಲ ಬತ್ತು ಹೋತುಂಡು ಗೈಸ್. ಅಂಚನೆ ಎಂದು ನಮ್ಮ ಕುಂಟು ಇತ್ತನ ಕಲ್ಲು ಗೈಸ್. ಅಂಚನೆ ವಯಸ್ಸಾಗ್ರ ನಾಯಿ ಮೂಲುಂಡು, ಕೆಂಪುದ ನಾಯಿ. ಅಂಚನೆ ತುಲೆ ಬಸ್ತಾವತ್ತು ನೀರು ಇರ್ಕದೆ ನಮ್ಮ ದುಂಬುದ ಗುವೆಲ್, ಮಲ್ಲ ಗುವೆಲ್ ಗೈಸ್. ಫುಲ್ ಆತನ ನೀರು ಗೈಸ್. ಅಳು ಗೈಸ್, ನಮ್ಮ ದುಂಬು ಪೋಯಿ ವಯಸ್ಸಾಗ ಎದುರು ಬಂದುಲ್ಲೆ ಮೇನು ಗುರ್ತುಂಡ ನಿಕ್ಲೆಗೆ. ದುಂಬುದ ವಿಡಿಯೋ ಅಂತ ಡೆಂಜಿದ ವಿಡಿಯೋ ಪೂರ ವಿಡಿಯೋ ಉಂಬಿಯುಳ್ಳೆ ಗೈಸ್. ಸಾಧಾರಣದ ವಿಡಿಯೋ ಪೂರ ಉಳ್ಳೆ ಅದ, ಡೆಂಜಿದ ವಿಡಿಯೋ ಉಳ್ಳೆ, ಮೀನು ಬತ್ತುನ ವಿಡಿಯೋ ಉಳ್ಳೆ ಗೈಸ್. ನಾನು ದುಂಬು ವಿಡಿಯೋ ಪೂರ ಅಂತ ಇಂತನ ಜಾಗೆ ಗೈಸ್. ದುಂಬು ಅಂದತ್ತು ಒಂಜಿ ರಡ್ಡಿಂಗೋಳು ದುಂಬು ಅದ, ರಡ್ಡಿಂಗೋಳು ದುಂಬು. ಇದು ಕಂಪೌಂಡ್ ಪೂರ ಒಂದುಂಡು ಅದ. ನಮ್ಮ ದಿಂಜ ಪಾತ್ರ ಒಂದು ಪೋಪುಂಡು ದುಂಬುದ ವಿಡಿಯೋ ಅಂತ ಉಂಡು. ಈ ಪ್ಲೇಸ್ ಪೂರ ಅದ. ಇನ್ನೊಂದು ವಿಡಿಯೋ ಅಂತ ಇಂತನ ಕಲ್ಲು, ಈ ಕಲ್ಲನ್ನು ತುಂಬುಂಡಿ ಇಲ್ಲಡೆ ಏನಾದ್ರು ಏಪಲ ಜೂಲಿ ಬರ್ಪುಣೆ ಎಂಕಲ್ನ. ಈತ ಜೂಲಿ ಬೆದ್ರಂಪಲ ಉಂಡು, ವಯಸ್ಸಾಗ ನಾಯಿ ಎಂಕ್ಲೊಂಟಿಗೆ ಉಂಟು ಅದ. ಅಲೋ ಗೈಸ್, ತುಲೆ ಮುಳು ನೆಕ್ಲ ವಿಡಿಯೋ ಅಂತ ಇಂತನ ಕಲ್ಲು. ಅಂಚನೆ ಏರ್ಲ ಪತ್ತು ಜರಿಯ ನೇನು ತುಂಬೋಣೆ ಎಂಕ್ ಬೆದ್ರಂಪಲ ಜೋಳಮುಖಿ ಗೈಸ್. ನಮ್ಮ ಜೋಳಮುಖಿ ನೀರು ನೀರು ಅದು ಇಂದ ಮುಳಂಜಿ ಕರ. ಈ ಕಲ್ಲು ನೆಂಕ್ ಬೆದ್ರಂಪಲ ತುಂಬೋಣು ಗೈಸ್. ಪೋಯಿ ಗೈಸ್. ಹಲೋ ಗೈಸ್, ನಮ್ಮ ತೋಡುಗೆ ಎಚ್ಚೆ ಗೈಸ್. ಅಂಚನೆ ವಯಸ್ಸಾಗ ಮೂಲುಳ್ಳೆ, ವಯಸ್ಸಾಗ ನಿಲ್ಲದ ನಾಯಿ ಅವಳುಂಡು ಜೂಲಿ. ಜೂಲಿ ನಾಯಿದ ಬುದರಂಜ ನಾಯಿ, ಹಾ ನಾಯಿಗೆ ಬುದರಿಜ್ಜಿ ಅಂಚನೆ. ಹಲೋ ಗೈಸ್, ವಯಸ್ಸಾಗ ಮೂಲುಳ್ಳೆ ಆಯನ್ ಬಿಗೆ ಆಯನ್ ಬೆ ಇಂಬೆ ಇನಿ ಮೀನು ಬತ್ತುನ ಮೈನದು ಉಳ್ಳೈನೆ ಗ್ಯಾನ್ಲ ಒಟ್ಟಿಗೆ ಮೀನು ಬತ್ತೊಂದು ಪೋಪುನ ಗೈಸ್. ಮೀನು ತಿಕ್ಕಂದು ದನ ಬಂಡ ನೀರು ಭಯಂಕರ ಉಂಡು. ಅಂಚನೆ ಎಂಕ್ಲ ಗಾಲ ಬಾಡ್ಕ ಗೈಸ್. ಗಾಲ ಉಂಡು, ಗಾಲ ಕಟ್ಟುಕ ಈ ಕಟ್ಟು ಪಣೆ ಕಟ್ಟಡ ಅಂಚನೆ ಕೊರುಂದು. ಹಲೋ ಗೈಸ್, ಎಕಡೆ ಪಂಡಂಚನೆ ಸುಮಾರು ರಡ್ಡು ತಿಂಗಳು ಕರಿನ ಹಿಡಿದು ನಮ್ಮ ಮೀನು ಪತ್ತಿರುವತ್ತನೆ. ನಿಕ್ಲು ಪೂರ ಕಮೆಂಟ್ ಇಟ್ಟು ಇಂತಾರೆ, ಮೀನು ಪತ್ತಿಲೆ, ಮೀನು ಪತ್ತಿಲೆ ಪಂಡದು. ಅಂಚನೆ ನಮ್ಮ ಇನಿ ಮೀನು ಪತ್ತಿರುವತ್ತ ಓಡೆ ಪಂಡ ನಮ್ಮ ದುಂಬೋರ ಮೀನು ಪತ್ತಿರತ್ತ ಆಡೆಗೆ ಬತ್ತಿನ ಪಂಡ ಮುಳು ಚೂರು ನೀರು ಕಡಿಮೆ ಉಂಟು. ದುಂಬೊಂಜಿ ತೋಡು ಅಂಕ್ಲು ನಾಡದಿತ್ತ, ಅವಳು ಬೆದ್ರಂಪಲ್ಲೆ ತೋಡು ನಾಡದಿತ್ತ ಗೈಸ್. ಆಂಡ ಅಲ್ಪ ಒರಿ ಜನ ಬೋಡು ಇಂಕ್ ಸರಿಯಾದ ಸಾದಿ ಗೊತ್ತಿಜಿ ಗೈಸ್. ಅಂಚನೆ ನಮ್ಮ ಮುರಣಿ ದುಂಬು ಪತ್ತನಾಡೆಗೆ ಮೀನು ಪತ್ತಿರತ್ತ ಯಾನ್ಲ ಎನ್ನೊಟ್ಟಿಗೆ ಜಾಯಿನ್ ಆಯ್ತು ನೇರು ಪಂಡ ವಯಸ್ಸಕ್. ಅಂಚನೆ ನಮ್ಮ ಫಸ್ಟ್ ಗಾಲ ಕತ್ತಿಗೆ ಗೈಸ್. ಬಲಿ ಕೋಡಿ ಎನ್ನ ಕೋಡಿ ಉಂಡಿಯಾ? ತುಳ. ಕೋಡಿ. ಆಯ್ತು, ತುಳೈ. ಕೋಡಿ ಓಂಡು ಗಾಯ್ಸ್. ಕಟನ್ ಪಡೈತೆ. ಕಟ್ಟಂಬುಜ ಅವ್ರು ರನ್ನಿಂಗ್ ಪಡೆದಂದ. ರನ್ನಿಂಗ್ ಬಟ. ಅದೊಂದು ಜಾಗ ಉಂಡು ಓಂಡಿಯಾ. ಒಂಜಿ ಗಾಲೋ ಪಲಗ. ಹಲೋ ಗೈಸ್, ದುಂಬು ನಮ್ಮ ಒಟ್ಟಿಗೆ ಜೂಳಿ ಇತ್ತೇನೆ, ಎಂಗ್ಲೆಲ್ಲದ ಜೂಳಿ ಇತ್ತಿನ ವಯಸ್ಸಕ್ಕೆ ಇಲ್ಲದ ನಾಯಿ ಗೈಸ್. ಚೂರು ಉಪ್ಪದ್ರ ಜಾಸ್ತಿ ನಾಯಿ ಗದ ಪಿರೋಡತ್ತು ಕುಯಿಂಪು ನರ್ಕದು ಬಲ. ಹಲೋ ಗೈಸ್, ನಕ್ರು ಒಂಜಿ ದುಂಡು ನಕ್ರು ದಿಕ್ಕಂಡು ಅಪ್ಪ ನಾಯಿ ಬಲಿಪುಣ, ಕುದುರೆ ಬಲಿಪುಣ ಬಲಿಪುಣ. ಒಯ್ ಒಯ್, ಭಯಂಕರ ಉಪ್ಪದ್ರ ಇನ್ನ ನಾಯಿ ಗೈಸ್. ಹಲೋ ಗೈಸ್, ನಮ್ಮ ಪೆರಮಂಗಲ ಮಿಸ್ ಆಯ್ತು. ಓ ಪೇರು ಬೂರ್ನ ಜನೂರು ನಿಗಿಳಿದುಲ್ಲ ಗೈಸ್. ಒಬ್ಬೋ ಕೊಡ ಬರ್ಸ ಬತ್ತನತ್ತ ಅಂಚ ನೀರು ಜಾಸ್ತಿ ಆಗ್ತದೆ ಅದ. ಗಾಲದ ಬಲ ನೀರುದುಲೆ ಎಂಚ ಬರ್ಪುಂಡು ವಾ ಫೋರ್ಸ್ ಬರ್ಪುಂಡು ಗೈಸ್. ಈ ಕೋಲ್ ಬರ್ದು ಅಬೆ. ಹಲೋ ಗೈಸ್, ಏತ್ ಫೋರ್ಸ್ ನೀರು ಬರ್ಪುಂಡು. ಇನಿ ತೋಡು ಮೀನು ಮತ್ತಿರಲಿ ಜನ ಬಂಡ ಆತ ನೀರುಂಡತ್ತ, ಅವು ಸ್ಪೀಡ್ ಪೋಂದು ನೀರು. ಇನಿ ಎಡ್ಡೆ ಬರ್ಸ ಬರು, ಇನಿ ಇರ್ಲು ಬರ್ಸಾರು ಬೊಲ್ಪು ಗಡ್ಡೆ ದೊಂಬು ಇರ್ಲನ ಬರ್ಸ ಬರು ಗೈಸ್. ಹಲೋ ಗೈಸ್, ನುಯ್ ಮಲ್ಲ ಐನ ತೋಟ. ಈ ತೋಟದ ಬರಿಟ್ ದಾಯ್ತ ಪಂಡ ಒಂಜಿ ತೋಡು. ಈ ತೋಡು ನಿಲಿಕ್ಕೆ ಐನ ನೀರು ಗೈಸ್. ದಾಯ್ತ ಪಂಡ ಕೋಡ ಕಿಡ್ಲ ಐನ ಬರ್ಸ ಬತ್ತಿತ್ತುಂಡು. ಇನಿ ಬೊಲ್ಪುಗು ಅಡ್ಡಿ ಪೊಲ್ಟೆ ಬರ್ಸ ಬತ್ತಿತ್ತುಂಡು ಗೈಸ್. ಅಂಚ ಫುಲ್ಲು ನೀರುಂಡು ತೋಡುಡು. ಅಂಚನೆ ವಯಸ್ಸಕ್ಕೆ ಮೂಲು ಕುಳ್ಳುದು ಗಾಲ ಪಾಡೊಂದುಲ್ಲೆ ಗೈಸ್. ನಿಕ್ಲಿತುಲೆ ಗಾಲ ಪಾಡೊಂದುಲ್ಲೆ. ಒಂಜಿ ಮಲ್ಲ ಐನ ಕೆದ್ದು ನೆಟ್ ಕುಟ್ಟಿ ಕುಟ್ಟಿ ಐನ ಮೀನು ಮಾಂತುಂಡು ಗೈಸ್. ಅಡ್ಡಿ ಬಲ್ಟೆ ಕುಟ್ಟಿ ಐನ ತರಕ್ಕುಳು ಮಾಂತುಲ್ಲ ಗೈಸ್. ಅಂಚನೆ ಆಯ್ ಗಾಲ ಪಾಡವಳು. ಅಂಚನೆ ನಮ್ಮ ಒಂಜಿ ವಿಶೇಷ ಮನ್ಕದ ಆಯ್ತ ಪಂಡ ಈ ಬಾರೆ ಇಂದು ಬಾರೆ ನಿಕ್ಲೆ ಗೊತ್ತುಂಡು ಬಾರೆ. ಈ ಬಾರೆ ದಾಯ್ತೆಗೆ ಮಾಂತವು ಯೂಸ್ ಆಪುಂಡು ಪಂಡ ನೆತ್ತ ಬಾರೆ ದೀರೆ ಉಣ್ಣಿಯರ ಯೂಸ್ ಆಪುಂಡು, ನೆತ್ತ ದಂಡು ಆಜಾರ ಯೂಸ್ ಆಪುಂಡು, ಬಾರದ ಕೈಲು ತಿನ್ನಿಯರ ಯೂಸ್ ಆಪುಂಡು, ಆಜಾರ ಯೂಸ್ ಆಪುಂಡು. ಅಂಚನೆ ಆಯ್ನ ಕೂಂಬೇಡು ಚಟ್ನಿ ಮನ್ಪೇರು ಮನ್ಪೇರು ಪೂರ ಯೂಸ್ ಆಪುಂಡು. ಇಂದು ಮುಳ್ದುಲೆ ಈ ಬಾರೆ ಬಾರೆ ಪೂರ ಒಂಜಿ ಬಾರೆ ಅಲ್ಲ ಉಪ್ಪು ಗೈಸ್. ಅಂಚನೆ ಈ ಬಾರೆ ದಾಯ್ತ ಬಂದ ಯೂಸ್ ಆಪುಂಡು ನಿಕ್ಲು ಪನ್ಲೆ ಗೈಸ್, ಕಮೆಂಟ್ ಮಂತ್ ಪನ್ಲೆ ಗೈಸ್. ಅಂಚನೆ ನಮ್ಮ ಮೀನು ಪತ್ತಿರತ್ತ ಬತ್ತನೆ ಜೂಲಿ. ಹಲೋ ಗಾಯ್ಸ್, ನಾಯಿ ಬೈಲ್ತೋಂದು ಬತ್ತನೆ ಚಾರ್ಲಿ. ನಮ್ಮ ಕುಟ್ಟಿಯೇನು ಚಾರ್ಲಿ ಭಯಂಕರ ಉಪ್ಪದರ ಚಾರ್ಲಿ ಗೈಸ್. ಹಲೋ ಗೈಸ್, ಇದು ಭಯಂಕರ ಉಪ್ಪದರ ಈ ಚಾರ್ಲಿ. ಹಲೋ ಗೈಸ್, ಮೀನು ಪತ್ತುಗ ಮೀನು ಪತ್ತಿರತ್ತ ಒಂಜಿ ಒಯ್ಬಿಡು ಒಂಜಿ ಕೊಸಿಟ್ಟು ಬತ್ತನೆ ಮೀನು ತಿಕ್ಕೊಂಡದು ಗೊತ್ತುಜಿ. ಹಲೋ ಗೈಸ್, ಮಲ್ಲೈನ ತೋಡು ತೋಡತ್ತು ಕೆದು ಗೈಸ್. ತುಲೆ ಮುಳುಗುಲೆ ನೀರು ಊರ್ನೋಲೆ ಪೇ ಬೊಲ್ದು ಕಲರ್ ಪೇರು ದಂಚನ ಉಂಟು ಗೈಸ್. ಬರ್ಸರ್ಪಣ ಲಕ್ಷಣ ಉಂಟು, ಚೂರು ಮುಗ್ಗಲ ಪಾಡ್ತುಂಡು. ದಾಯ್ತಾ ಏಯ್ ದಾಯ್ತಾ ದಾಯ್ತು ಮೀನು ಓಂಡಿಯಾ? ಮೀನು ಬತ್ತನಂಜಿ ಮಲ್ಲ. ಎಂಕು ತೋಜಿ? ನಿಕ್ಕು ತೋಜನ, ಎಂಕು ತೋಜಿ. ಓ. ತರ್ವತ್ತು ತರ್ವತ್ತು ಬತ್ತು. ಓ ಮುಳ್ಳಿ ಡೆಂಜಿಪ್ಯ. ಇತ್ತ ಬತ್ತನ ಇಂದೆಗೆ ತರ್ವತ್ತು. ಇದು ಮೊಳವು. ಮಲ್ಲ ಹತ್ತು. ಮೊಳವು. ಅಬ ಉಳ್ಳು ತೋಜುನ ಬಾ. ದೈದು. ಆ ಒಂಜಿ ಚಪ್ಪುದಾಯ್ತು ಅಡಿಂಗನ ಬಾ. ಪಾದೆ ಮೀನು. ಆ ತಿಪ್ಪದು. ಪಾದೆ ಮೀನು. ರ್ಯಾಂಕ್ ಏರಿಕೊಂಡೈತು. ಹಲೋ ಗೈಸ್, ನಮಿನಿ ದಾಯ ಬತ್ತಿನ ಪಂಡ ಮೀನು ಪತ್ತಿರಣ್ಣದು ತೋಡುಗು ಪೋಯಿನಿ ಗೈಸ್. ಯಾನ್ಲ ಎನ್ನ ಫ್ರೆಂಡ್ ಆಯ್ನ ವೈಸಾಕ್. ಇನಿ ಅವಳೊಂಜಿ ವಿಶೇಷ ದಿನಲ ದೈದ ಪಂಡ ಫ್ರೆಂಡ್ಶಿಪ್ ಡೇ ಗೈಸ್. ಅಂಚ ಯಾನ್ಲ ವೈಸಾಕ್ಲ ವೈಸಾಕ್ ಫೋನ್ ಮಂತೆ ಮೀನು ಬತ್ತಿರ ಪೋಯಿ ಪಂಡದು. ಯಾನ್ ಬತ್ತೆ ಬತ್ತದ ಕೆದುಟ್ಟು ಮೀನು ಬತ್ತ್ಯ ಜಾಲಿ. ಅದು ಮೀನು ಬತ್ತನೆ ಗೈಸ್. ಮೀನು ತಿಕ್ಕಿಜಿ ಅಂಡಲ ಗಾಲ ಪಾಡ್ಯ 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 ಮೀನು ತಿಕ್ಕಿಜಿ ಗೈಸ್. ಅಂಚನೆ ಪಿರೋಡೋರಿ ಬತ್ತನುಲೆ ಒಯ್ನ ಒಯ್ನು ತೋಂದು ದಾಯ್ತ ಪನ್ಪುಣೆ ಪಂಡ ಈ ಪುಂಡಿ ಬೈಪವಣೆ I ಪಂಡ ತೂರಪ್ಪ ಎಂಚ ಪುಂಡಿ ಬೈಪವಣೆ. ಭಯಂಕರ ಐನೆ ಪುಂಡಿ ಬೈಪವಣೆ ಗೈಸ್. ತುಯರತ್ ಸಪೂರ ಐನೆ ತುಲೆ ಪುಂಡಿ ಬೈಪವಣೆ ತುಲೆ ಗೈಸ್. ನಿಕ್ಕಿಳ ತುಲೆ ತುಲೆ ತುಲೆ. ಹಲೋ ಗೈಸ್, ನಿಕ್ಕಿಳ ತುಲೆ ಪುಂಡಿ ಬೈಪುಣ ಸೀನು ತುಲೆ. ಪುಂಡಿ ಬೈಪವಣೆ ಅಂಡದು ಏರಿ ನಿಕ್ಲೆ ಪಂಡು ತೋರಣಂಡ ಆಯ್ಗು ಕಾಂಟ್ಯಾಕ್ಟ್ ಮಂತಂಡೆ ಆಯ್ ಸೋಕಡೆ ಪುಂಡಿ ಬೈಪದು ಕೊರ್ಪೆ ಗೈಸ್. ಪುಂಡಿ ಬೈಪದ ರೂಪಾಯಿ, ಇಡ್ಲೆ ಬೈಪದ ರೂಪಾಯಿ, ಗೋಧಿದ ದೋಸೆಲೆ ಬೈಪದ ರೂಪಾಯಿ ಗೈಸ್ ನಮ್ಮ ವೈಸಾಕ್. ಹಲೋ ಗೈಸ್, ಅಂಚನೆ ನಮ್ಮ ಈ ಫ್ರೆಂಡ್ಶಿಪ್ ಡೇ ಆಯ್ತಾ ಮೀನು ಪತ್ತಿರ ಪೋದು ಕೆದುಟ್ಟು ಗಾಲ ಪಾಡಿ ರಡ್ಡು ಗಾಲ, ಒಂಜಿ ಕುಟ್ಟಿಯನ ಗಾಲ, ಒಂಜಿ ಮಲ್ಲಾಯನ ಗಾಲ. ಗಾಲ ಪಾಡ್ದು ನಕ್ಕರು ಪೂರ ತುರಿದು ಮೀನು ಪತ್ತಿರ ಸುರು ಬಂತ ಗೈಸ್. ಆಂಡ ಮೀನು ಒಂಜಿಲ ತಿಕ್ಕಿಜಿ ಗೈಸ್. ಮೀನು ನಮ್ಮನ ಸೋಲ್ಪಂಡು ಅಂಚ ಇತ್ತ ಬರ್ಸತ ಮೀನ್ಲ ಕಡಿಮೆ ಗೈಸ್. ಅಂಚನೆ ಒಂಜಿ ಫ್ರೆಂಡ್ಶಿಪ್ ಡೇ ಇಲ್ಲ ಕೊಡು ಒಂಜಿ ಕುಟ್ಟಿಯನ ವಿಡಿಯೋ ಗೈಸ್.